ಪಂಡ ಪೂರ ಪೊಲ್ಲುನ ಮಷಿನ್ ಎತ್ತಂಡು ಅಂಡ ಮಿತ್ತದ ಪಾಟ್ಗೆ ಎತ್ತದೈಕ ಮೊಗುಲು ರೆನೋವೇಷನ್ ಮಲ್ತೊಡ್ತೇವೆ ಪಪ್ಪನಗಳು. ಪಾಪ ಏನ ಪಾಪ ನೀರಾಟೊಂದಿಲ್ಲ ಬರೀ ಫೋನಾಗ ಮರಾಡ್ದು ಡೈರೆಕ್ಟ್ ಬಂಜಿಗ್. ನಮಸ್ಕಾರ ಮಾತೆರೆಗ್ಲ, welcome back to the channel Shetty's think peace. ಬೊಕ ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎನ್ನುವೆ. ಜೋಜೆ ಹಾಯ್ ಮನ್ಲೆ ಹಾಯ್ ಹಾಯ್ ಕಾರ್ಟೂನ್ ತೋಂದುಲ್ಲೆ ಆಯನ ಓನವ ಶೀತ ಆತುಂಡೆ ತಾರೆದನ್ನ ತುಲೆ ಎಂಚ ಗಟ್ಟಿ ಕಟ್ಟದು ನನ್ನ ಚಲಿಕ್ ಅಂಚ ಕಂಡದಲ್ಪ ಮಿಂದ ಇಬ್ಬುಂಡ ಅಡೆಗೆ ಅವು ನೀರು ಹಾಕೊಂಡು. ಅಲ್ಲ ಕಲಿಬಿದಲ್ಲಿಗೆ they ಕಲಿಬಿಂದ ತೀಯನಿ ಈಗ ಟ್ರರ್. ಏನಾಗ್ಪುಂಡು ಶೌರ್ಯ? ಏನೊಂದು ಮಲ್ತೀನಿ ಲೇ ತನ್ನೆ ತುಲೆ ಇದು ಒಂದು ಹೋಲ್ಸಿಕ್ಕಿನೇ ಪೌಡರ್ ಅಮ್ಮ ಆಯ್ನ ಕೈ ಕೊರೊಡ್ಸಿ ನಾನು ಪೌಡರ್ ಪೂರ. ಅಲ್ಪ ನಮ್ಮ ಕಜಾವದ ಗುರಿ ಉಂಡು ಪೂರ ಕಜಾವನ್ ಪೊತ್ತಾವೇರಲ್ಪ ಅಮ್ಮ ಗೊಂಜಿ ಡಬ್ಬೆ ತಿಕ್ಕಣ್ಗೆ ನಾಯಿ ಪೂರ ಅವಿನ ಅಗ್ಗಿ ವಾಡ್ದಂಡು ಆಯ್ನ ಕೋಲ್ ದೊಟ್ಟಗಿದಾಕಿ ನೀರು. ಪೊತ್ತಾಡು ಕಜಾವನ್ ಪಾಡು ತೂಕರು ಬಿಜಿಕೆರೆ ಪೂರ ಪಾಡು. ಯಾ ನಮ್ಮ ಬೊಕ ಶೌರ್ಯ ವಾಕಿಂಗ್ ಮಲ್ತೊ ಮಲ್ತೊಂದು ಒಂಜಿ ಇಲ್ಲಾಗ ಪೋದು ಅಗಳ ಪಾತಿರ್ದು ಬರ್ಕ ಪಂದು ಖುಷಿ ಆಪುಂಡು. ಅಗಲೆಲ್ಲತೆ ಬಾಲೆನ್ ತೂದು ಆಡ ಪಾತೆರ್ರೆ. ಒಂದು ಅಡಿತ ಪೊಲ್ಲುನ ಮಷೀನ್ ಪಂಡ ಪೂರ ಪೊಲ್ಲುನ ಮಷೀನ್ ಎತ್ತಂಡು ಅಂಡ ಮಿತ್ತದ ಪಾಟ್ಗೆ ಎತ್ತದೈಕ ಮೊಗುಲು ಅವೇನು ರೆನೋವೇಷನ್ ಮಲ್ತೊಡ್ತೇವೆ ಪಪ್ಪನಗಳು ಮರತ ಪೂರ ಮಲ್ತದ ಕುಲ್ಲಾದ್ ಬಿಡ್ತೇವೆ. ಇಂದೆತ್ತೆ ಲಾಯ್ ಕ್ಲೀನ್ ಮಲ್ತು ದೆಕ್ಕದೇರ್ ಪೊರ್ಲ ಅಂತಲೆ ಬಸ್ತು ದುನ್ನಲ್ಲುಂಡು ಉಲಾಡಿತ್ತು ಒಂದು ಇದೇ ದೆರ್ತೊಂದು ಬರ್ನಾಟ ಸಾಕಾಣ್ ಎಂಕುಲು ಪಪ್ಪೋ ಟೇಬಲ್ ಹೋಯ್ತೊಂದುಲ್ಲೇರ್ ಪಕ್ಕಿಲು ಪೂರ ಬಲ್ತ ಶಬ್ದಗೆ. ವಾಕಿಂಗ್ ಪೂರ ಮಲ್ತ್ ಬತ್ತ ಮಸ್ತ್ ದೊಂಬುಲ ಜಾಸ್ತಿ ಆಂಡು ಮೋನೆ ನೀರು ಪಾಡ್ದೀನಿ. ರಡ್ಡಿಲ್ಲ ಪೋಪಿನ ಪ್ಲ್ಯಾನ್ ಇತ್ತು ನಾವು ಒಂಜಿಲ್ಲ ಪೋದು ಪಾತೆರ್ನಾಗ ಟೈಮೇ ಪೋಯಿನ ಗೊತ್ತಾಯ್ಜಿ. ಕುಡೊಂಜಿಲ್ಲಾಗ ಪೋದು ಹಿಂಗೆ ವೀಡಿಯೋ ಮಲ್ಪರ ಇತ್ತು ನಾವು ವೀಡಿಯೋ ಮಲ್ಪರ ಆಯ್ಜಿ. ಕೆಲವು ಬತ್ತಾನೆ ಸೀದಾ ಬಲ್ತೊಂದೇ ಬತ್ತೀನಿ ಆತ ದೊಂಬು ಜೋರಾದಿತ್ತು ಬೊಕ ಎಂಕ್ಲೆಗ್ ಸೆಕೆಲಾರೆ ಶುರು ಆಡು. ಬಾಬು ಬುಲ್ತೊಂದುಲ್ಲೆಲೆ ಹಾಗೆ ನಿದ್ರೆ ಬರೋದುಂಡೈತೆ. ಸೊ ಆಯ್ತು ಜೆಪ್ಡ ವ್ಯಾನ್ ಕೆಲವು ಮುಂಗೆ ಆಯ್ತು ನವೀನ ದೆತ್ತದಿ ಓಡು ಎಂದು ನೀರು ಬಣ್ಣ. ನಮ್ಮ ಪತ್ತ ಸ್ಪೆಷಲ್ ಯಾರೇಗುಂದು ಯಾರು ನೀರು ಪಾಡ್ರೆ ಒಂದು ತುಲೆ ವಿಟಮಿನ್ ದ ಸೊಪ್ಪು ಉಂದು ಇನ್ನತ್ತ ಕೈ ಪೂರ ಮಲ್ತನ ಶೋಕ್ ಆಪುಂಡು. ಇಂಕ ದುಂಬು ವಿಟಮಿನ್ ದ ಕಮ್ಮಿ ಆನಗ ವೈಟ್ ವೈಟ್ ಬರೋ ಇತ್ತು ಮೋನೆಡ್. ಅದಾಗ ಅಮ್ಮ ಇಂಕ ಐತ ಕೈಪು ಮಲ್ತದು ತಿನ್ಪ ಅಂತೀರ್ ಒಂದು ಕೈಪೆ ಕೈಪೆ ಆಪುಂಡು ಒಂಚೂರು ಬೊಕ ನಾರ್ ನಾರ್ ಒಂಚೂರು ತಿನ್ನಾಗ ಪತ್ಪೆ ತೊಪ್ಪು ದೊಟ್ಟಗೆ ಮಿಕ್ಸ್ ಮಲ್ತದು ಕಚ್ ಮಲ್ತು ಕೊರ್ಪೇರು. ಪಾಪ ನೀರಾಟೊಂದಿಲ್ಲ ಬರೀ ಫೋನಾಗ ಏನೇ ಪಾಪ ಚಂಡಿ ಆಪುಂಡು ಪಾರನ ವಿಡಿಯೋ ಮಲ್ಪರೆ ಬಲ್ಲಿಗೆ ಒಂದತ್ತಲೆ ಬೇರೆದ ಮರನೇ ಉಂಡು ಮಸ್ತ್ ವರ್ಷ ನಿಂಚುಂಡು ಅಂಚನೆ ಉಂಡು ನಮ್ಮಕ್ ಬೋಡಾನಗ ನೆಟೆಡ್ ಕೊಯ್ಯೊಂದು ಪೋಂಡಾಂಡ್. ರಾಮಫಲ ಕೆಲವು ಆತಂತಲೆ ಇತ್ತೆ ಮಂಗ್ಯರ್ಲು ಬರ್ಪುಜ ದಾಯಪಂಡ ಕಾಡು ಪೂರ ಕಡ್ದನತೆ ಅಂಚಾದ ಒರಿ ಉಂಡಿತ್ತೆ ನಮಕ್ ತಿನ್ಪಿನ ಪೂರ ತರಕಾರಿ ಫ್ರೂಟ್ಸ್ ಪೂರ ಎಡಂಜಿ ತುಲೆ ಪರ್ಂದ್ ದಿನ ಅಲ್ಕೊಂಡು ಅಂಡ ತಬೂರ್ ಮಸ್ತ್ ಉಂಡು. ರಾಮಫಲ ತೆನ್ ಸೀತಾಫಲತ್ತು ಬಾಬಾ ಅಲ್ಲಿ ಪತಾನಿ they ತಬುರಿಜ್ಜಿ ಐಟ್ ಐಟ್ ತಬುರಿಜ್ಜಿ ಮರಾಟುಂಡು ಒಂದೊಂಜಿ ಎಡ್ಡೆ ಮಲ್ಪೆ ಬೇಲೆ. ತಪ್ಪು ಗಿಪ್ಪು ತಪ್ಪು ಖಾಲಿ. ಮರಾಡ್ದು ಡೈರೆಕ್ಟ್ ಬಂಜಿಗ್. ತಪ್ಪು ತಿನ್ಪಿನ ಹತ್ತು ಜೋಜಾ. ಬಾಬುನ ಫಸ್ಟ್ ಒಂದು ರಾಮಫಲ. ಜೋಜಾ, ತಪ್ಪು ತಿನ್ಪಿನ ಹತ್ತು. ತೀಪೆಪ್ಪೆ. ಹ್ಞೂ, ತೀಪೆ. ತುಲೆ ಅಮ್ಮ. ಬಿತ್ತಿಜ್ಜಿ ಸೈಡ್ ಕೊರ್ಪಿನ ಒಂದು ಇಂಚು. ಲಾಯ್ಕೊಂಡಿ ಪಿದೆ ತೂನಗಾತು ಅಪೀಲಿಂಗ್ ಇಜ್ಜಿ. ತಿನ್ಕ ತಿನ್ಕಂದ ಆಪುಜಿ. ಅಂಡ ಉಲೇಡ್ತಲೆ ಫ್ರೆಶ್ ಉಂಡು, ಕೆಮಿಕಲ್ ಪೂರ ಪಾಡಂದಿನ. ಕೋಡೆದ ಲೈವುಡ್ ಯಾನೊಂಜಿ ದೋಸೆ ಮಲ್ದಿತ್ತತೆ. ಐತ ರೆಸಿಪಿ ತುಲೆ ಮೂಲುಂಡು. ಒಂದು ಯೂಟ್ಯೂಬಿಡೆ ತೂದು ಯಾನ್ ಕಲ್ದಿನಿ. ನೆಕ್ ಅಡಾಯಿ ದೋಸೆ ಅಂದ್ ಪನ್ಪೆರ್. ಮೂಲು ತುಲೆ ಯಾನ್ ನಾಲ್ ಲೋಟೆದಾತ್ ಅರಿ ಗೆತೊಂದೆ. ಐಕ್ ಮುಕ್ಕಾಲು ಇಜಿಂಡ ಒಂಜಿ ಲೋಟೆದಾತ್ ಉರ್ದು, ಸೇಮ್ ಲೋಟೆ ಒಂಜಿ ಲೋಟೆದಾತ್ ಹೆಸರು ಬೇಳೆ, ನೆಟ್ ಬೇತೆ ಲ ದಾಲ್ ಪೂರ ಮಿಕ್ಸ್ ಉಂಡು, ಬೊಕ್ಕ ಒಂಜಿ ಲೋಟೆದಾತ್ ಕಡಲೆಬೇಳೆ, ಬೊಕ್ಕ ಒಂಚೂರು ಏತ್ ಬೋಡಾತ್ ಮೆತ್ತೆ. ಮೆತ್ತೆ ನಮ ಏತ್ ತಿನ್ಪನಾತ್ ನಮಕ್ ಆರೋಗ್ಯಗ್ ಎಡ್ಡೆ ಅತೆ. ಅಂಚದ ಯಾನ್ ಒಂಚೂರು ಜಾಸ್ತಿಯೇ ಪಾಡೊಂದೆ. ಬೊಕ್ಕ ಒಂಚೂರು ಜೀರಿಗೆ, ಎಡ್ಡೆ ಮುಂಚಿ. ನಮಕ್ ಖಾರ ಏತ್ ಬೋಡಾತ್ ತೂದು ಅಂದಾಜಿಗ್ ಮುಂಚಿನ ಗೆತೊನೊಲಿ. ಮೂಲು ತುಲೆ ಯಾನ್ 5 ಗೆತೊಂದೆ. ಬೊಕ್ಕ ಉಂದು ಜಾಸ್ತಿದಲ ಖಾರ ಇಜ್ಜಿ, ಆಂಡ ಕಲ್ಲರ್ ಶೋಕ್ ಬರ್ಪುಂಡು ಈ ಮುಂಚಿದ. ಈತೇನ್ ನೀರ್ಡ್ ಮೂಜಿ ನಾಲ್ ಸಲ ಒರ ದೆಕ್ಕ್ದ್ ಐತ ಪೂರ ಕುರೆ ಪೂರ ಪೋಡತೆ. ಅವೆನ್ ನನೆತ್ ದೀಪೆ ಯಾನ್ ಐನಾಜಿ ಗಂಟೆ ಮುಟ. ಬೊಕ್ಕ ಬಯ್ಯದಾನಗ ಅವೆನ್ ಕಡೆದ್ ಕೈಟ್ ಸರಿ ಮಿಕ್ಸ್ ಮಲ್ಪೊಡು. ಚಮ್ಟುಡ್ ಪೂರ ಮಿಕ್ಸ್ ಮಲ್ಪರೆ ಪೋಂಡ ಅವು ಉರ್ಗುಜಿ. ಐಕೆ ತುಲೆ ನಮ್ಮ ಕೈತ ಬೆಚ್ಚ ಬಂದೊಗು ಬೂರ್ಂಡ ಏತ್ ನಮ ಅವೆನ್ ಮಿಕ್ಸ್ ಮಲ್ಪೊನ ಆತ್ ಎಡ್ಡೆ ಪನ್ಪೆರ್. ಅಂಚ ಸರಿ ಅವೆನ್ ಕಲತ್ದ್ ಬೊಕ್ಕ ಅವೆನ್ ಮನದಾನಿ ಕಾಂಡೆನೆ ತುಲೆ ಓಪನ್ ಮಲ್ಪುನಗ ನಿಕುಲು ತೂವೊಲಿ ಏತ್ ಶೋಕುಡು ಉರ್ಗುದುಂಡು ಪಂದ್. ಉಂದು ಬಂದ ಒಂಚೂರು ದಪ್ಪ ಉಂಡತೆ. ಅಂಚಾದ್ ಯಾನ್ ಒಂಚೂರು ನೆಕ್ ನೀರು ಮಿಕ್ಸ್ ಮಲ್ತೊನ್ವೆ. ಬೊಕ್ಕ ಏತ್ ಆದ ಬೋಡಾತ್ ನಮ ತೂದು ಅಂದಾಜಿಗ್. ಪಂಡ ಕೆಲವೆರೆಗ್ ತೆಲ್ಪು ದೋಸೆ ಇಷ್ಟ ಆಪುಂಡು, ಕೆಲವೆರೆಗ್ ದಪ್ಪ ದೋಸೆ ಇಷ್ಟ ಆಪುಂಡು. ಅವು ಬಂದದ ಮಿತ್ತ್ ಉಪ್ಪುಂಡತೆ. ಬಂದ ದಪ್ಪ ಇತ್ತುಂಡ ದಪ್ಪ ದೋಸೆ ಆಪುಂಡು. ಬೊಕ್ಕ ಐಕ್ ಒಂಚೂರು ನಮ ತೆಲ್ಪು ಮಲ್ತಡ ಮಸ್ತ್ ತೆಲುಪು ದೋಸೆ ಮಲ್ಪೊಲಿ ರುಟ್ಟಿದಲ್ಕ. ಅಂಚ ಎಂಕ್ ಒಂಚೂರು ದಪ್ಪನೆ ಇಷ್ಟ, ಮೀಡಿಯಮ್ ಅಂಚ ದೀತೆ. ತುಲೆ ಮೂಲು ಯಾನ್ ಐಕ್ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ಬೊಕ್ಕ 3 ಚಮಚದಾತ್ ಬೆಲ್ಲ ಪಾಡೊಂಡೆ. ನಿಗುಲು ಬೋಡಾಂಡ ಸಕ್ಕರೆಲ ಪಾಡೊಲಿ. ಸಕ್ಕರೆ ಪಾಂಡ ದೋಸೆದ ಕಲ್ಲರ್ ಕುಡೊಂತೆ ಶೋಕಾದ್ ಬರ್ಪುಂಡು. ನೆಕ್ ಬೋಡಾಂಡ ನೀರುಳ್ಳಿನ್ಲ ಪಾಡೊಲಿ ಕೊಚ್ಚಿದ್. ಆಂಡ ಎಂಕ್ ಆತ್ ಇಷ್ಟ ಆಪುಜಿ ದೋಸೆದೊಟ್ಟುಗು, ಅಂಚಾದ್ ಯಾನ್ ಅವೇನ್ ಪಾಡ್ದಿಜಿ. ತುಲೆ ಏತ್ ಸುಲಭ ಉಂಡೊಂದು. ಬೊಕ್ಕ ದಾಲೇಜಿ ಕಾವಲಿಗ್ ಬಂದೊನ್ ಮೈತುದು ಒಂಜೊಂಜಿ ದೋಸೆ ಮಲ್ತೊಂದು ಪೊಣ್ಣಾಂಡ್.